Hi guys, welcome back to my YouTube channel. So nama ini mulu panambur beach ke baida. Egal mata kala baida. Unta late nama pidad naga. Ancha mulu mast jana ullir matra full rush olla parking la jagejji. Ancha nama chanchi poi. Full rush ullir. ಅಂಚೆ ನಮ್ಮ ಇತ್ತೆ ಮೂಲು ಪ್ಯಾರಾಶೂಟ್ ತೂಯ ನಿಕಲ್ ತೂದು ಪರ್ ಮಾಲ್ಡೀವ್ಸ್ ಮಾತ ಯಾನು ಜಾಸ್ತಿ ತೂಯಿ ನೀರ್ನ ಪಂಡ ದಂಡರಾಜ ಆಚರಣೆಗಳ ವ್ಲಾಗ್ ತೂನಾಗ ಐಟ್ ಇತ್ತಂಡು ಅಂಚ ಅವು ಮೂಲು ತೂ ಒಂದಿಲ್ಲ ನಮ್ಮ ನಿಕ್ಲೆ ತೋಜಾವೆ ಜನ ಮಾತ್ರ ಮಸ್ತ್ ಜನ ಇತ್ತೇರು ಸಂಡೇ ಅಲ್ಲತ್ತೆ ಮಸ್ತ್ ಜನ ಪಂಡ ಮಸ್ತ್ ಇತ್ತೇರು panambur beach ಗೆ ಪೋಂಡ ನಿಕ್ಲೆಗ್ ಕೈಟ್ ತೂವೊಲಿ ಪಂಡ ನಿಕ್ಲೆಗ್ ಕೈಟ್ ಪರ್ಚೇಸ್ ಲ ಮಲ್ಪೊಲಿ ಪರ್ ಕೈಟ್ 50 rupees ಅಂಚ ಮುಲ್ಪ ಮಸ್ತ್ ಜನ ಉಲ್ಲೇರು ಫುಲ್ ರಶ್ ಉಂಡು ಸಂಡೇ ಅಲ್ಲತೆ ಅಂಚ ಮಸ್ತ್ ಕೈಟ್ ಮಾತುಂಡು ತೂಯರೆ ಮಸ್ತ್ ಆಕ್ಟಿವಿಟಿಲ ಉಂಡು ಕ್ಯಾಮಲ್ ಬೊಕ್ಕ ಅವು ವ್ಯೂ ಉಂಡದು ನೀರ್ದ ಜಾಕೆಟ್ ಮಾತ ಪಾಡ್ದು ಅವು ಉಂಡು ಬೊಕ್ಕ ಎಂಚಿನ ಅವೇ ರೈಡ್ ಮಸ್ತ್ ಉಂಡು ಮುಲ್ಪ ಮಸ್ತ್ ಜನಲ ಒಲ್ಲೇರು ತುಳು ಇಂದು ಕ್ಯಾಮಲ್ ರೈಡ್ ಬರೊಂದುಂಡು ಅಂಚನೆ ಹಾರ್ಸ್ ರೈಡ್ಲ ಉಂಡು ನಿಕ್ಲೆಗ್ಲ ಬತ್ತದ ಮೂಲ ಎಂಜಾಯ್ ಮನ್ಪೊಲಿ ಜೋಕುಲ್ ಗೊಬ್ಬುನಂಚಿನ ಮಸ್ತ್ ಆಕ್ಟಿವಿಟೀಸ್ ಉಂಡು ಮುಲ್ಪ ಎಲ್ಲಿ ಜೋಕುಲ್ ಬರ್ತೇನೆ ಅಕ್ಲೆಗ್ ಫುಲ್ ಎಂಜಾಯ್ ಮನ್ಪರೆ ಮಸ್ತ್ ಪ್ಲೇಸ್ ಉಂಡು ಗೊಬ್ಬುನಂಚಿನ ಜಾಗ ಇದು ತುಳು ಒಂಜೊಂಜೈಕ್ ಒಂಜೊಂಜಿ ರೇಟ್ ಪಾಡ್ದೇರು ಬೋಟಿಂಗ್ ಐಕ್ ಮಾತ ಐತಲ್ಲ ಒಂಜೊಂಜಿ ರೇಟ್ ಇಂದು ನಮ್ಮ ಇದಕ್ಕೆ ಪೋಯತ್ತೆ ವಾಟರ್ ಫ್ಲೋಟಿಂಗಿಗೆ ಐತ ಬ್ರಿಡ್ಜ್ದ 150 rupees ಪರ್ ಹೆಡ್ ಅಂತ ನಮ್ಮ ಪೋಯಿತ್ತೆ ಮಸ್ತ್ ಜನ ಪೋಂದುಲ್ಲೇರು ನಮ್ಮ ಇತ್ತೆ ಪೋಂದುಲ್ಲ ನಮಗೆ ಸ್ಟಾರ್ಟಿಂಗ್ ಅಂಚದ ಅದು ಜಾಲಿದಲ್ಲ ಆತಿಜಿ ಪಂಡ ಆತ ವೇವ್ ಬರೋದು ಇಜ್ಜಂಡು ನೀರು ಬಟ್ ಲಾಸ್ಟ್ ನನಗೆ ನಮ್ಮ ಪಿದಡ್ರೆ ಅನ್ನಕ್ಕೆ ಮಸ್ತ್ ಮಲ್ಲ ವೇವ್ ಬರೋದು ಇತ್ತಂಡು ಅಂಚೆ ನಮಗೆ ಸೀದಾ ಬಲ್ತೊಂದು ಬತ್ತ ಪೋಡಿದ್ದು ದಾಲ ಆವಡು ನೆಕ್ಸ್ಟ್ ಟಾರ್ಗೆಟ್ ಮಾತ್ರ ಪ್ಯಾರಾಶೂಟ್ ಐಕ್ ಪೋಡೆ ಇಂಕ ದಾದ ನೆಕ್ಸ್ಟ್ ತೂಕ ಏಪ ಪೋಪುನ ಪಂದು ಗೊತ್ತಿಜ್ಜಿ ಪೋಪುನ ಅಂಡ್ ಎಡ್ಡೆ ವ್ಲಾಗ್ ಮಲ್ಪೇನು ಅಂಚೆ ನಿಂದೊಂಜಿ ಶಾರ್ಟ್ ಅದತ್ತೆ ಮಲ್ತೀನಿ ಅಂಚ ಮೂಲ್ಯಾನ್ ಫುಲ್ ತೋಜಾ ಒಂದಿಲ್ಲ ನೀರ್ದ ಮಾತ ಇಂಕ ಮಸ್ತ್ ಇಷ್ಟ ಏನಿ ಪ್ಯಾರಾಶೂಟ್ ದಾನೆ ಅಂಚ ಮಸ್ತ್ ಆಕ್ಟಿವಿಟೀಸ್ ಉಂಡು ಬೋಟಿಂಗ್ ಉಂಡು ಮಾತಕಲ ಎಂಜಾಯ್ ಮಾಡ್ಬೋದು ನಪ್ಪ ಅಪ್ಪನ ಫೇಸ್ ತುನ ಗೊತ್ತ ಬೋಟಿಂಗ್ ಮಾತ್ರ ಮಸ್ತ್ ಪೋಡಿಗೆ ಹಾಕೊಂಡು ಅಂಚ ಅಮ್ಮ ಪಪ್ಪ ಅಕ್ಕ ಬಾಲೆ ಮಾತ ಎದುರು ನಡ್ತೊಂದು ಪೋಂದಿಲ್ಲ ಅಂತೀರ ಅವ್ರು ವೀಡಿಯೋ ಮಲ್ತೊಂದು ಬರೋದಿಲ್ಲ ಇದು ಅಂಚೆ ನಮ್ಮ ಇತ್ತೆ ವ್ಲಾಗ್ ಎಂಡ್ ಮನ್ಪುನ ಅಂಚಿನ ಟೈಮ್ ಏನ ವೀಡಿಯೋಸ್ ತೂದು ಇತ್ತಂಡ ದಾಲಿಜ್ ಒಂಥರ ಶಾರ್ಟ್ ಆದ ಮಲ್ತೀನಿ ನಾನು ವೀಡಿಯೋ ಈಗ ಇಲ್ಲರ್ದೆ ಬಣ್ಣಾಗ ಮಲ್ತೊಂದು ಬರ್ಕ ಹಿಂಗೆ ಪಂಡ ಪ್ಲ್ಯಾನ್ ಇಜ್ಜಾಣ ಇಂಕ್ಲಿಡೆ ಬರ್ಪುನ ಬಂದು ಸೊ ಅಂಚೆ ಇಂಕ್ಲಿಡೆ ಬರ್ತೀನತ್ತೆ ಅಂಚೆ ಅದು ಶಾರ್ಟ್ ಆದ ವೀಡಿಯೋ ಮಂತೆ ಟು ಸಪೋರ್ಟ್ ಮನ್ಪ್ಲೆ ಅಂಚೆ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್